ಒಂದು ಇರುವೆಲ್ದ ಮೋಡೆ ಕೋಟ ಮೋಡ ಅನ್ಲ ಪನ್ಪೇರು. ಓಕೆ ಸೊ ಈ ಸರಿ ಎಂಕುಲ್ ಅವೇನ್ ಸೀಸನ್ ಸ್ಟಾರ್ಟಿಂಗ್ ಎಂಕುಲ್ ಸೆಷನ್ ಅಡ ಕೇಂದ್ರ ಕಂತಿನ ಎಂಕುಲ್ ಸರಪಾಡಿ ಅಪ್ಪನೆಲ್ಲ ಮೈಂಟೈನ್ ಮಾಡ್ಬೇಡ ಮಲ್ಪಡ ಅಪ್ಪನ ದಪ್ಪೋಡ ಅಪ್ಪನ ಎಂಕುಲ್ ಈ ಪಜೀರ್ ಬೋಲಿ ಉಂಡೈಟ್ ಮರಿ ಎಲ್ಲ ಇವಾಗ ಅವೆನ್ ದೆಪ್ಪ ಇತ್ತೆ ಮರಿ ಕುದಿ ಆನಾಗಲ್ಲ ಎಂಕುಲ್ ವಾರಾಡ್ ಒಂದ್ಸರ ಒಂದ್ ಜನ ಬಿಡ್ದೈತೆ ಪಜೀರ್ ಪೋರದ ಎಂಕುಲ್ ದೆಪ್ಪ ಒಂದುಪ್ಪ ಎಂಕುಲ್. ಸೊ ಅಪಾಗ ಈ ಸೈಡ್ ದ ಸುರೂತ ಪೊಯ್ಯದ ಕರೆ ಬಣ್ಣ ಒಂದೇ ಬೊಕ ಮಲ್ಪ ಇಂಚಿ ಸೈಡ್ ದಕ್ಲೆಗೆ ಒಂಜಿ ಫಸ್ಟ್ ಟ್ರ್ಯಾಕ್ ರೆಡಿ ಆತಿನ ಒಂದೇ ಒಂದು ಎಂಕುಲ ಫಸ್ಟ್ ಯೂನಿಫಾರ್ಮ್ ಆಕ್ಚುಲಿ ಸಾಧಾರಣ 96 ಫಸ್ಟ್ ವರ್ಷ ಒಂಜಿ ಬ್ಲೂ ಯೂನಿಫಾರ್ಮ್ ಅಲ್ಲಿ ಪ್ಲೇನ್ ಬ್ಲೂ ಯೂನಿಫಾರ್ಮ್ ಅಂದತ್. ಸೊ ಒಂದು ಅಫಿಷಿಯಲ್ ಆದ ಯೂನಿಫಾರ್ಮ್ ಬಂದು ಒಂದೇ ಎಂಕುಲ್ 96 97 ಸಾಧಾರಣ ಮಲ್ದಿನ ಯೂನಿಫಾರ್ಮ್. ಪ್ರಿಯ ವೀಕ್ಷಕರೇ, ವಿಡಿಯೋ ನೋಡಿ ಸುಮ್ಮನಾಗಬೇಡಿ, ದಯವಿಟ್ಟು ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ, ಸಪೋರ್ಟ್ ಮಾಡಿ. ಮತ್ತೆ ಕಿದಕ್ಕೆ ಬೈದ ಮೂಜಿ ಇರ್ಲು ಮಲ್ಲ ಇರ್ಲು ತೋಜಂದಿಲ್ಲ ಪಲ್ಲೆ ಇಂಬ್ಯಾನ ಪರಿಚಯ ಏನಿದೆ. ಒಂದು ಇರುವೆಲ್ದ ಮೋಡೆ ಕೋಟ ಮೋಡ ಅನ್ಲ ಪನ್ಪೇರು. ಓಕೆ ಸೊ ಈ ಸರಿ ಎಂಕುಲ್ ಅವೇನ್ ಸೀಸನ್ ಸ್ಟಾರ್ಟಿಂಗ್ ಎಂಕುಲ್ ಸೆಷನ್ ಅಡ ಕೇಂದ್ರ ಕಂತಿನ ಎಂಕುಲ್ ರೇಟಿಗೆ ಕಂತಿನ ಇರೋದು ಪರ್ಚೇಸ್ ಮಲ್ತಿನ ಇರೋದು. ಸೊ ಈ ಸರಿ ಕುದಿ ಮಲ್ದ ಕುದಿಟ್ ಲಾಯ್ಕ್ ಪಾರ್ದೆ ಮೊನ್ನೆ ಮೀರಡ್ ಒಂಜಿ ಕುದಿ ಮಲ್ದ ಬಾರಿ ಶೋಕ್ ಪಾರ್ದೆ ಪಲಾಯ್ಡ್. ಸೊ ಸುರು ಈ ಸರಿ ಪಲಾಯ್ ದೀಪುನು ಆಂಡ ಇತ್ತೆ ನಾಯರ್ಡ್ ಬರ ಪಾರ ಇತ್ತೆ ಮತ್ತಡ್ ಗಿಡಪನ ಎರುವೆ ಎಂಕುಲ್ಲ ಮತ್ತಡೆ ಅವೆನ್ ದೀದ್ ಬೀಲಗ ದೀಪನ ಬಾರಿ ಶೋಕ್ ಪಾರ್ವೆ ಕನಬಲ್ಲೈಗ್ ನನ್ನ ಕಂಬಳಡ್ ತೋಡ್ದ ಅದ ಆಪುಣಂದ್ ಈ ನಮ್ಮ ಕರೆಟ್ ಒಂತೆ ಸಪುರ ಕರೆ ಒಂತೆ ಉಲೈದೇರು ಒಂತೆ ಒತ್ತದ ಬಾರ್ವೆ ಅದ್ ಫ್ರೀ ಅದ್ ಪಾರ್ರೆ ಬಿಡ್ಪುಜಿ ಅಂಚಾದ ಎಂಕುಲ್ ಮರ ಮೀಯರ್ಡ್ ಒಂಜಿ ಕುದಿ ಮಲ್ತ ಅಲ್ಪ ಬಾರಿ ಶೋಕ್ ಪಾರ್ದೆ. ಸೊ ಅಂಚಾದ ಒಂತೆ ಹೋಪ್ಸ್ ಉಂಡು ತೋಡು ನಾನ ಸುರು ಎಂಕುಲು ನಮ್ಮ ಮುನ್ನ ಬಕ ಕೂಡ ಎಲ್ಲೂರ್ದ ಪುಟ್ಟನ ಎಂಕುಲು ಕಂದ ಎಂಕುಲು ಅವೇನೆ ಜಪಡ ಅವನ ಪ್ಲಾನ್ ಬೊಕ್ಕ ಮಿನಿ ಉಮ್ಮೆನ ಅಗತ್ಯ ಇತ್ತನ ಎಂಕುಲು ಉಮ್ಮೆನ ಜಪಡ ಪಂಡ ಇಡಮಟ ಈಗ ಎಂಕುಲು ಕಂಬ್ಲಾಡ್ ಒಲ್ಲ ಪಲಾಯ್ ದೀತು ಜತೆ ಅಂಚಾದ ತೂಕ ಬಂದು ಏನೊಂದು ಮುಲ್ಲ ಪಾಪನೂರ್ಲೆನ ಬಂಡ ಇರುವೆಲ್ ಬೋದಿತ್ನ ಪಾಪ ಇತ್ತೆ ಇಜ್ಜಿ ಮುಲ್ಲ ಪಾಪಲೆ ಅದಲ್ಲ ಪೋಕ್ರಿ ದಾಲ ಇಜ್ಜಿ ವರ ಕೆಲಸರಿ ಪಿದೇಗುಲೆ ಕಟ್ನಾಗ ಒಂತೆ ಪೋಕ್ರಿ ಮಲ್ಪೆ ಬಟ್ ವರ ಮುಗ್ದ ಬಲ್ ಪತ್ತಿ ಬಕ್ಕದಲ್ಲ ಏನ ಸಮಸ್ಯೆ ಅದಲ್ಲ ಇಜ್ಜಿ ಬಾರಿ ಸೌಮ್ಯ ಸ್ವಭಾವ ತೊಂದರೆ ಇಜ್ಜಿ ಮಗಳಿಗೆ ದಪ್ಪನ ಬರವಲ್ ಸರ್ ಎಂಕುಲ್ ದಪ್ಪರೆ ಅಮೂಲ್ಯ ಎದುರುಡು ಕಂಡವಂತೆ ಬುಟ್ಟದಲ್ಲ ಅಲ್ಪನೆ ದಪ್ಪನೆ ಲಂಚ ಒಂಜಿ ಐನಾಜಿ ದಪ್ಪ ಆದ ಎಂಕುಲ್ ಕುದಿ ಮಲ್ದಿನಿ ನನ್ನ ಕಂಬಳ ಸೀಸನ್ ಸ್ಟಾರ್ಟ್ ಆಯ್ ಬೊಕ್ಕ ತೋಡ್ ನಾನು ಬಲ್ಲದ ಲೆಕ್ಕನ ಯಾರು ಜಾಸ್ತಿ ಎಜ್ಜಿ ಅಂಚ ಬೋಡಂದ್ ಇಜ್ಜಿ ಆತ ದಪ್ಪು ಬೋಡಂದ್ ಇಜ್ಜಿ ಕೆಲವರ ದಪ್ಪಿದೆ ಎಂಕುಲು ಆತದಲ್ಲ ದಪ್ಪುಜ ಅಂಚ ಏತ್ ಬೋಡ ಆತೆ ಬಗ್ಗೆ ಎಂಕುಲ್ ಇತ್ತೆ ಸಾಂಪ್ರದಾಯಿಕ ಕಂಬಳ ಸ್ಟಾರ್ಟ್ ಆಪಣತೆ ಮುಲ್ಪ ದಿನ ಕಂಬಳ ಇತ್ತಿಲ್ಲಕ ಎಂಕ್ಲಿಗೆ ಕಂಬಳ ಓಪನ್ ದಿನ ಕ್ರೆಡಿಟ್ ಕಂಬಳ ಓಪನ್. ಸೊ ಕೆಸರಡ್ ಪಾರ್ನಾಗ ನನ್ನಲ್ಲ ಕೈಕಾರ್ ಬಾರಿ ಫ್ರೀ ಆಪುಂಡ ಆಯ್ತಾ. ಸೊ ಪೂರ ಕರಗೊಂಡು ಬಾರಿ ಏರು ಬಾರಿ ಫಿಟ್ ಆದ್ ಹೋಗ್ಬಿಡು ಮುಲ್ಪ ಕೆಸರಡ್ ಪಾರ್ನಾಗ ಈ ಗಟ್ಟಿ ಕರೆಟ್ ಅನ್ಲ ಪಾರೆ ಸುಲಭ ಈ ಕೆಸರದ ಕಂಡಡಿ ಎರಕ್ಲಿಗೆ ಬಾರಿ ಲೋಡ್ಲ ಬೂರುಂಡ ಐಕ್. ಸೊ ಅಂಚದ್ ದಪ್ಪನ ಎಂಕ್ಲಿಗೆ ಆತ್ ಅಗತ್ಯ ಎಂಕ್ಲೆ ಬೂರುಜಿ ಎಂಕ್ಲಿಗೆ ಒಂದು ನಾರಾವಿದ ಮುನ್ನೆ ದುಂಬು ಪದವ ಕನ್ನಡ ಕಡೆ ಇತ್ತನ ಮುನ್ನೆ ಆಯ್ಲ ಎಂಕ್ಲಿಗ್ ಪೋಯ್ ವರ್ಷ ಮಿಡ್ ಸೀಸನ್ ಬೈದೇನೆ. ಸೊ ಆಯ್ಗ ಸಸೂತ್ರ ಎಂಕ್ಲಿಗ್ ಜೊತೆ ಕರೆಕ್ಟ್ ಆತಜಿ ಯುವರಾಜ್ ಜೈನರ್ ಬಾರಿ ಮೋಕೆಡ್ ಎಂಕ್ಲಿಗ್ ಕೊರ್ತಿನ ಎರು ಒಂದು ಎಂಕ್ಲ ಮಿತ್ತ ಒಂಜಿ ಪ್ರೀತಿ ವಿಶ್ವಾಸಡ್ ಎಂಕ್ಲಿಗ್ ಕೊರ್ತಿನ ಎರು. ಸೊ ಪೋಯ್ ವರ್ಷ ಆಯ್ಗ ಜೊತೆ ಎಂಕ್ಲಿಗ್ ಸರಿ ಮಲ್ತೊಂಡ್ರೆ ಆಯ್ಜಿ ಎಂಕ್ಲಿಗ್ ಈ ಸರಿ ಜೊತೆ ಆತನ ರಡ್ಡ್ ಇರುಲ ಒಂದು ಎಂಕ್ಲ ಟ್ರಂಪ್ ಕಾರ್ಡ್ ಲಕ ಎಂಕಲ್ ಐತ ಮೂಜಿ ಎರು ಉಂಡು ಒಮ್ಮೆ ಒಂಜಿ ಕಾಮನ್ ಫ್ಯಾಕ್ಟರ್ ರಡ್ಡ್ ಏಕ್ಲ ರಡ್ಡಿ ಸೆಟ್ ಆಪುಂಡು ರಡ್ಡ್ ಏರುಕ್ಲೆ ಸೆಟ್ ಆಪುಂಡು. ಸೊ ಅಂಚದ ಇಂಚಿದ ಕಂಬಳಗ್ ಉಂಬೆವರಿ ಫಿಕ್ಸ್ ಎಂಕ್ಲೆಗ್ ಸಾಂಪ್ರದಾಯಿಕ ಕಂಬಳಗ್. ಸೊ ಮೋಡೆ ಬಕ ಪುಟ್ಟೆ ಏರುಟ್ ಎಂಕುಲ್ ಓ1 ತೂದು ಡಿಸೈಡ್ ಪರ್ಫಾರ್ಮೆನ್ಸ್ ಸಮೇತ ಡಿಸೈಡ್ ಮಲ್ಪನ್ ಆಯ್ ಉಲಾಯ್ಡ್ ದಂಡೆ ಬರಿಟ್ ಬಾರಿ ಪಾರ್ವೆ ಬಾರಿ ಸ್ಪೀಡ್ ಮಲ್ಪೆ ಪ್ರಾಯ ಆತನ ಈಗ ಸಾಧಾರಣ ಒಂಜಿ 2-3 ಕಾಲ ಆದುಪ್ಪು ಆಂಡಲ್ಲ ಬಾರಿ ಜವಣೆಗೆದ ಒಂದು ಉಂಡೆ ಉಮೇದಡ್ ಪಾರ್ವೆ ಇಮ್ಮೆಲ್ಲ ಕುದಿ ಮಲ್ತಾರೆ ಒಂದು ಉಮ್ಮೆಲ್ಲ ಕುದಿ ಮೂಲ ಮಲ್ದ ಮೀಯರಡ್ಲ ಮಲ್ತ ಮೂಲೊಂಜಿ ಮೂಲೊಂಜಿ ಮೂಜಿ ಕುದಿ ಆತಂಡ ನಮ್ಮ ಕರೆಕ್ಟ್ ಮೀಯರಡ್ ಒಂಜಿ ಕುದಿ ಮಲ್ದ ಅಂದ ಒಂದು ಎಲ್ಲೂರು ಬಂಡಾರ ಮನೆದ ಪುಟ್ಟೆ ಬಾರಿ ದುಂಬು ಎಲ್ಲೂರು ಇತ್ತನ ಎಂಕುಲ್ ಮಾತ್ರ ಕಂದಿನ ಜಪ್ಪು ಅನಿಲ್ ಶೆಟ್ರಡ ಅರಡ ಇತ್ತಂಡ ಒಂಜರ ವರ್ಷ ನಿಂಚೆ ಅರಡ ಇತ್ತನ 6-19 ಇತ್ತೇರು ಬಾರಿ ಮೆಡ್ಲ್ ಮಲ್ದಿನ ಇವರು ಮಾತಾಡಲು ಗೊತ್ತುಂಡು. ಅಂಚದ ಈ ಸರಿ ಎಂಕುಲು ಮೀಯರಡ್ ಒಂಜಿ ಕುದಿ ಮಲ್ತದ್ ಎಂಕ್ಲಿಗೆ ಫ್ಯೂಚರ್ ತೋಜು ನೆಟ್ ಆಯ್ ಮುನ್ನಗ ಸೆಟ್ ಆಪೆ ಬಂದು ತೋಜುಂಡು ಬೊಕ ಇಂಚಿದ ಕಂಬಳಗ್ಲ ಎಂಕ್ಲಿಗೆ ಒಂತೆ ಸ್ಪೀಡ್ ಆಪುನಂದ್ ಎಂದು ಎಂಕೊಲಿತ್ತ ಅವೆನ್ ಪರ್ಚೇಸ್ ಮಲ್ದ ಪತಮೈದ. ಸೊ ತೋಡು ಸೊ ಈ ಸರಿ ಎಂಕ್ಲಿಗ್ ಆಲ್ಮೋಸ್ಟ್ ಮೂಜಿಲ ಎಂಕ್ಲಿಗೆ ಕಂಪ್ಲೀಟ್ ಡಿಫ್ರೆಂಟ್ ಇರುಲೆ ಪೊಯ್ ವರ್ಷ ಇತ್ತಿನ ಇರುಲತ್ತು ಪೊಯ್ ವರ್ಷ ಎಂಕ್ಲೆ ಪಾಂಡು ಬೊಕ ರಾಜ ಇತ್ತೀನಿ. ಸೊ ಎಂಕ್ಲಿಗೆ ಆ ಸಕ್ಸಸ್ ತಿಕ್ಕಜ್ಜಿ ಎಂಕ್ಲಿಗೆ ಈ ಸರಿ ಮೂಜಿಲ ಪೊಸ ಇರುಲೆ. ಸೊ ತೋಡು ಎಂಚ ಸೆಟ್ ಆಪುನ ಹೋಪ್ಸ್ ಉಡಲ್ಲ ಅಂತ ಬಾಲೆ ಕಂಜಿಲು ಪಂಡ
ಕಂಜಿಲ್ ಬೊಡ್ಚಿ ಅಂತ ಎನ್ನು ಐಕ್ಲೇನ್ ಸೆಟ್ ಮಲ್ಪರೆ ಬಾರಿ ಬಂಗ ಮಲ್ಲೆಯರು ಕ್ಲೇಡ್ ಜಾಸ್ತಿ ಕಂಜಿಲೇನ್ ಸೆಟ್ ಅಲ್ಪನ ಬಾರಿ ಬಂಗ ಆಣ ಎನ್ನ ಪಪ್ಪಗ್ ಮಾತ್ರ ಒಂಜಿ ಕಂಜಿಲ್ ಇಜ್ಜಿಂಡಾರೆ ಕಿದೆಟ್ ಸಮಾಧಾನ ಇಜ್ಜರಿ ಕಂಜಿಲ್ ಪಂಡ ಬಾರಿ ಮೋಕೆಯಾರೆಗ್ ಸಂಜೆ ಕಿದೆಟ್ ಕಂಜಿಲ್ ಬೋರ್ಡ್ ಬಂದ್ ಈ ಸರಿ ಈ ಜೋಡಿ ಸೆಟ್ ಮಲ್ದ ಆಂಡ ಈ ವರ್ಷ ಗಿಡ ಅವಜ ಎಂಕುಲು ಬಾಲೆ ಕಂಜಿಲು ಅಂಚ ಬರ್ಪಿ ಸರಿ ಸೆಟ್ ಅದು ಬರ್ಪಿ ವರ್ಷ ಮಿನಿ ನಾಯರ್ದ ಎಲ್ಲೆಡ್ ಗಿಡಾಗ ಬಂದ್ ಆಲೋಚನೆ ಇಡಲ್ಲ ಅಂಚ ಒಂದು ಪೈರಡ್ ಕಂದಿನಿ ಒಂದು ಬೆಳವಾಯಿ ಪೈರಡೆ ಕಂದಿನಿ ಆತು ಬೆತೆ ಒಂಜಿ ಒಂಜೊಂಜಿ ತಿಂಗಳು ಗ್ಯಾಪ್ ಇಡ್ ಬೈದಿನ ಕಂಜಿಲು ಅವು ಸುರು ಬತ್ತಿನ ಕಂಜಿ ಐಕೊಂಜಿ ಜೊತೆ ಮಲ್ಪೆರೆ ಎಂಕುಲು ಬೇತೆ ಮುಲ್ ಬೈಂದೂರುಡೆ ಒಂಜಿ ಎಂಗ್ಲೆ ಏರು ಕಂತು ಕೊರ್ಪನ ಉಲ್ಲೇರು ಮಹಾರಾಷ್ಟ್ರದ ಆರು ಒಂಜಿ ಕಣೆಯರ್ ಬಟ್ ಅವು ಎಂಕ್ಲಿಗೆ ಒಂತೆ ಹೈಟ್ ಕಮ್ಮಿ ಅಂತ ಹೈಟ್ ಬೊಕ ಬೆಳವಾಯಿ ಇಡ್ದೆ ಎಂಕುಲು ಒಂದೇನು ಪತ ರಾಮನ್ ಪತ ಉಮ್ಮೆ ರಾಮೆ ಆಯ ರಾಜೆ ರಾಜ್ ಸೊ ಅಂಚದ ಲೈಕ್ ಸೆಟ್ಟಿಂಗ್ ಪಾರ್ವ ಅಂಡ ಬಾಲೆ ಕಂಜಿಲತ್ತೆ ಈ ಜಾಸ್ತಿ ಕಂಬಳಪುರ ಗಿಡವನ್ನು ಬೊಡ್ಚಿ ಅಂದ್ ಬರ್ಪಿ ಸರಿಗ್ ಫ್ಯೂಚರ್ ಮುಲ್ಪ ನಮ್ಮ ಕರೆಕ್ಟ್ ಕುದಿ ಮಲ್ತೊಂದು ಉಪ್ಪ ಎಂಕುಲ್ ಕುದಿ ಮಲ್ತ ಎಂಕುಲ್ ಎಡ್ಡೆ ಶೋಕ್ ಪಾರ್ವ ಬಾರಿ ಶೋಕ್ ಸೆಟ್ಟಿಂಗ್ ಪಾರ್ವ ಸ್ಪೀಡ್ ನಾನು ಇಂಪ್ರೂವ್ ಆ ಒಂತೆ ಹೋಪ್ಸ್ ಉಂಡು ಅಂಚ ಸರಿ ನಮ್ಮ ಕರೆತದ ಮೂಲ ಪಂಡರಿ ಕಡೆ ಪಂಡ 30 ವರ್ಷದ ಇತಿಹಾಸ ಉಂಟು ಏರಿನತ್ತ ಡಿಸೈನ್ ಮಲ್ತ ನಾವು ಪುರ ಅದೆಲ್ಲ ಮಾಹಿತಿ ಉಂಟು ಒಂದು ಪುರ ಎನ್ನ ಪಪ್ಪನನೆ ಅಪ್ಪಗ ಆರೇ ಜನಪಾಡದ ಮಲ್ದಿನಿ ಬೊಕ ಅಪ್ಪಣ್ಣನಲ್ಲ ಸಹಕಾರ ಉಂಡು ಆರ್ಲ ಇನ್ಪುಟ್ಸ್ ಕೊಡ್ತೇವೆ ಅಪ್ಪ ಎಂಕ್ಲ ಟೀಮ್ ಇತ್ತಿನ ಆತ್ರ ಆರೈಕ್ ಎಂಚ ಮೇಂಟೈನ್ ಮಲ್ಪಡನ್ ಪುರ ನಮ್ಮ ಸರಪಾಡಿ ಅಪ್ಪಣ್ಣೆಲ್ಲ ಮಲ್ಪಡ ಅಪ್ಪಣ ದಪ್ಪೋಡ ಅಪ್ಪಣ್ಣ ಎಂಕುಲು ಈ ಪಜೀರ್ ಬೋಲಿ ಉಂಡೈಟ್ ಮರಿಯಲ್ಲ ಬಕ ಅವೆಲ್ಲ ದೆಪ್ಪ ಇತ್ತೆ ಮರಿ ಕುದಿ ಆನಾಗಲ್ಲ ಎಂಕುಲು ವಾರಾಡ್ ಒಂದ್ಸಲ ಒಂದ್ ಜನ ಬುಡ್ದೈತೆ ಪಜೀರ್ ಪುರದ ಎಂಕುಲು ದೆಪ್ಪ ಒಂದುಪ್ಪ ಎಂಕುಲು ಸೊ ಅಪ್ಪಗ ಈ ಸೈಡ್ ದ ಸುರೂತ ಪೊಯ್ಯದ ಕರೆ ಬಣ್ಣ ಒಂದೇ ಬೊಕ ಮಲ್ಪ ಇಂಚಿ ಸೈಡ್ ದಕ್ಲೆಗೆ ಒಂಜಿ ಫಸ್ಟ್ ಟ್ರ್ಯಾಕ್ ರೆಡಿ ಆತಿನ ಒಂದೇ ನಲ್ಲ ಕುದ್ದೆ ಇತ್ತಂಡ ಒಂಜಿ ಲಾಸ್ಟ್ ಒಂಜಿ ಥಿಂಕ್ ಒಂಜಿ 15 years ಬ್ಯಾಕ್ ಒಂತೆ ಉದ್ದ ಮಲ್ತ ಒಂಜಿ 10 meters ಉದ್ದ ಮಲ್ತ ಇತ್ತೆ ಇರೆಗ್ ಗಂತದ ಪಿರಾವದ ಎಂಡ್ ಹಿಡ್ದು ಇರೆಗ್ ಮಂಜೊಟ್ಟಿ ಮುಟ್ಟ 135 meters ಡಿಸ್ಟೆನ್ಸ್ ಉದ್ದ ಉಂಡು ಕರೆ ಸಾಧಾರಣ ರನ್ನಿಂಗ್ ಡಿಸ್ಟೆನ್ಸ್ ಒಂಜಿ 125 meters ಮುಟ್ಟ ರನ್ನಿಂಗ್ ಡಿಸ್ಟೆನ್ಸ್ ತಿಕ್ಕೊಂಡು ಮಲ್ಪ ಅಂಚ ಅಂದ್ ರಾಣಿ ಐತಾರ ಒಂಜಿ 22 ಜೊತೆ ದಕ್ಕಲ್ ಇತ್ತೇರೆ ಐತಾರ ಅಜ್ಜಿ ಇತ್ತು ಜನ ಎಲ್ಲ ಡೈಲಿ ಎಂಕ್ಲೆ ಫೋನ್ ಮಲ್ತದ ಒಂಜಿ ನೀರ್ ಬುಡ್ದು ಕೊರ್ಪಾರ ಕೇಣು ಇರು ಸೊ ಅದು ಎಂಕುಲು ಹೆಚ್ಚಾದ ಮಾತಾಡಲ್ಲ ಸಪೋರ್ಟಿವ್ ಆದ ಉಪ್ಪು ಎಂಕುಲು ಸೊ ಅದು ನೀರ್ ಬುಡ್ದು ಕೊರ್ಪ ಎಂಕುಲು ಇಜ್ಜಿ ಅಂದ್ ಎಂಕುಲು ಪಣ್ಪೂಜ ಬೊಕ ಎಂಕ್ಲೆಗ್ಲ ಒಂಜಿ ಒಂಜಿ ಟೈಮ್ ಪಾಸ್ ಆಕ್ಚುಲಿ ಫ್ರೀ ಉಪ್ಪುನಾಗ ಎಂಕುಲು ಬತ್ತದ ಮಲ್ಪ ಬೇತಕಲ ಒಂಜಿ ಕುದಿತು ಆಪುಂಡು ಬೊಕ ಕೆಲವೇರು ಇಂಚನೆ ಬತ್ತದ ಕುಲ್ಲೊಂದು ತೂಪೇರು ಕಂಜಿಲ್ ಎಂಚ ಪಾರುವ ಕಂಜಿಲ್ ಸಿಲೆಕ್ಟ್ ಮಲ್ಪೆರೆಗೆ ಸೆಟ್ ಆಪುಣ ಅಂದ್ ಈ ಏರು ಎಂಚ ಪಾರು ತೂದು ನಮ್ಮ ಕಂಜಿಗೆ ಆಪುಣ ಅಂತ ತೂವೆರೆಗ್ಲ ಅಂಚನೆ ಮಸ್ತ್ ಜನ ಬರ್ಪೇರು ಅಂದ್ ಅಂಚದ ಇದು ಇಂಚಿದ ಆಲ್ಮೋಸ್ಟ್ ಹೆಚ್ಚಿನ ಟೀಮ್ಸ್ ಇಡೆಗೆ ಬರ್ಪೇರು ಒಂಜಿ ಕುದಿಗಣಲ್ಲ ಬತ್ತು ಹೋಗ್ಪೇರು ಅದೇ ಕುದಿತಾನಿ ಈ ಎಸ್ಪೆಷಲಿ ಸ್ಯಾಟರ್ಡೇ ಸಂಡೇ ಪುರ ಕುದಿತಾನಿ ಬೈಂದೂರು ಭಟ್ಕಳ ದೂರಡ್ದು ಬರ್ಪೇರತೆ ಎಂಕುಲು ಅಕ್ಲೆಗೆ ಒಂಜಿ ಹೆಚ್ಚಾದ ಒಂಜಿ ಗಂಜಿ ವಣಸ್ ಗಂಜಿಲ ಉಪ್ಪಾಡ್ಲ ಒಂಜಿ ವಣಸ್ ಎಂಕ್ಲ ಲೆಕ್ಕದ ಒಂಜಿ ಎಂಕುಲು ಮಲ್ತ ದೀಪ ಈ ವರ್ಷದ ದಿಂಚಿಲ ಮಲ್ತೊಂದೇ ಇತ್ತೀನಿ ಪಂಡ ಅಕುಲು ಆತ ದೂರಡ್ ಬಂದಾಗ ಅಕ್ಲೆಗೆ ಮುಲ್ಪ ವಣಸಗಂದ್ ಹೋಟೆಲ್ದ ವ್ಯವಸ್ಥೆ ಪರದಲ್ಲ ಉಪ್ಪುಜಿ ಅಕುಲು ಕಾಂಡೆ ಬತ್ತಿನ ಅಕುಲು ಬಯ್ಯ ಮುಟ್ಟ ಅಕುಲು ಮುಲ್ ಎರು ಗಿಡ್ತದೆ ಪೋಪುನ ಅಕುಲು ಸೊ ಅಂಚದ್ ಅಕ್ಲೆಗೆ ಒಂಜಿ ಬೈಂದೂರು ಭಟ್ಕಳ ದೂರಡ್ ಬತ್ತಿನ ಅಕ್ಲೆಗೆ ಒಂಜಿ ಎಂಕುಲು ಗಂಜಿ ವಣಸ್ ಮಲ್ಪ ಕೈತಲ್ ಅಕ್ಲೆಗ್ಲು ಪಂಡ ಅಕ್ಲೆಗೆ ಮುಲ್ಪ ಇಲ್ಲ ಕೈತಲ್ ಅಕ್ಲ ಅರ್ಧ ದಿನ ಅಕುಲು ಕುದಿ ಮಲ್ತ ಪೋಪೇರು ಸೊ ಅಂಚದ್ ಅವೊಂಜಿ ಮುಲ್ಪ ಎಂಕುಲು ಅವೇನ ಪಪ್ಪನ ಲೆಕ್ಕಡ ಆರೆ ಈತ ವರ್ಷ ಇಂಚಿ ವ್ಯವಸ್ಥೆ ಮಲ್ತ ಇತ್ತೇರು ಬೊಕ ಬತ್ತಿನಕ್ಲೆ ಚಾ ಕಾಪಿ ಪುರ ಇಂಚನೆ ಕೊರಪ ಅಂಚು ಅವೊಂಜಿ ಬೊಕ ಅವೊಂಜಿ ಎಂಕ್ಲೆ ಒಂಜಿ ಹೆಡ್ಡೆ ಹೆಮ್ಮೆಲ ಎಂಕಲ ಒಂಜಿ ಕಾಂಟ್ರಿಬ್ಯೂಷನ್ ಎಂಕಲ ಕಂಬಳ ಕ್ಷೇತ್ರ ಕಂಜಿಲ್ ರೆಡಿ ಆಯ್ರೆಗ್ ಒಂಜಿ ಕಾಂಟ್ರಿಬ್ಯೂಷನ್ ನಿರಂತರ ನಡತು ಒರಿಪ ಅನ್ಪೋಯ್ರೆ ಈಗ ನನಂದಾದ ಪಂಡ ಇಂದು ನಿಕಲ್ನ ಟೀಮ್ ದ ಜೆರ್ಸಿ ಯೂನಿಫಾರ್ಮ್ ಇಂದು ಮಸ್ತ್ ವರ್ಷದಿಂದ ಯೂನಿಫಾರ್ಮ್ ಬೊಕ ನನಂದಾದ ಪಂಡ ಇತ್ತ ಆಲ್ಮೋಸ್ಟ್ ಮಾತಾಡಿ ಟೀ ಶರ್ಟ್ ಬರ್ತಾರೆ ನಿಕಲ್ ನನಲ ಶರ್ಟ್ ಡೇ ಓಲ್ಡ್ ಡ್ರೆಸ್ ಕಾತೊಂದು ಬರ್ತಾರೆ ರೈಟ್ ನಮಗೆ ಎಂಕುಲು ಒಂದು ಎಂಕಲ ಫಸ್ಟ್ ಯೂನಿಫಾರ್ಮ್ ಆಕ್ಚುಲಿ ಸಾಧಾರಣ 96 ಫಸ್ಟ್ ವರ್ಷ ಒಂಜಿ ಬ್ಲೂ ಯೂನಿಫಾರ್ಮ್ ಅಲ್ಲಿ ಇತ್ತು ಪ್ಲೇನ್ ಬ್ಲೂ ಯೂನಿಫಾರ್ಮ್ ಅಂದತ್ ಸೊ ಒಂದು ಅಫಿಷಿಯಲ್ ಆದ ಯೂನಿಫಾರ್ಮ್ ಪಂದು ಒಂದೇ ಎಂಕುಲು 96 97 ಸಾಧಾರಣ ಮಲ್ದಿನ ಯೂನಿಫಾರ್ಮ್ ಪಪ್ಪನೇ ಡಿಸೈನ್ ಮಲ್ದಿನ ಯೂನಿಫಾರ್ಮ್ ಎಲ್ಲೋ ಬೊಕ ಗ್ರೀನ್ ಐಡ್ ಬೊಕ ಎಂಕುಲು ಮಿಡಲ್ ಐ ಥಿಂಕ್ ಒಂಜಿ 2 years ಎಂಕುಲು ಒಂಜಿ ಯೂನಿಫಾರ್ಮ್ ಚೇಂಜ್ ಮಲ್ದನ ಅಂದ ಅವು ಕನ್ನಡ ರಾಜ್ಯೋತ್ಸವ ದಿಕ್ಕಿನ ವರ್ಷ ಉಂಡತೆ ಸೊ ಅವೇನ್ ರೆಡ್ ಬೊಕ ಎಲ್ಲೋ ಮಲ್ದಿತ್ತ ಪಂಡ ಕನ್ನಡ ರಾಜ್ಯೋತ್ಸವದ ಒಂಜಿ ಸಿಂಬಲ್ ಅದ ಮಲ್ದಿತ್ತ ಬೊಕ ಒಂಜಿ ವರ್ಷ ಪಿಂಕ್ ಮಲ್ದಿತ್ತ ಅಪಾರ್ಟ್ ಫ್ರಮ್ ದಟ್ ಐ ಥಿಂಕ್ 25+ years ದಿಂಚಿ ಎಂಕುಲು ಒಂದೇ ಯೂನಿಫಾರ್ಮ್ ಇಡಲ್ಲ ಬೊಕ ಶರ್ಟೇ ಎಂಕುಲು ಪ್ರಿಫರ್ ಮಲ್ಪನೆ ಎಂಕುಲು ಐಕೊಂಜಿ ಪಂಚೆ ಒಂಜಿ ಎಂಕುಲು ಆರೆಂಜ್ ಕಲರ್ದ ಒಂಜಿ ಮುಂಡು ಒಂದು ಬೊಕ ಒಂದೇ ಯೂನಿಫಾರ್ಮ್ ಬೊಕ ಬಾರಿ ಕಮ್ಮಿ ಬೇತೆ ಟೀಮ್ ದ ಈತ್ ವರ್ಷ ಇಂಚಿ ಒಂಜೇ ಯೂನಿಫಾರ್ಮ್ ಉಪ್ಪುನ ಬಾರಿ ಅಪರೂಪ ಇತ್ತೆ ಅಲ್ಲ ಅಕ್ಕಲಲ್ಲ ಅಂಚ
ಸರ್ ನಿಖಿಲ ಟೀಮ್ ದಾಖಲ ಒಂಜಿ ಕ್ವಿಕ್ ಆದ ಇಂಟ್ರೊಡಕ್ಷನ್ ಮಲ್ಪಂಡು ಏರ್ ಪೂರ ಉಳ್ಳೇರು ಏರು ಬುಡ್ಪುನ ಕ್ಲಿಯರ್ ಹಾಂ. ಐತ ಬಗ್ಗೆ ಬರು ಮತ್ತೆ ಏರು ಮಾದಾ ಬುಡ್ಪುನ ಎಂಕ್ಲೆಗ್ ಉದಯ್ ನಾಯಕ್ ಬೊಕ ದಿವಾಕರ್ ನಾಯಕ್ ಅಂದ್. ಸೊ ಅಕುಲು ಈ ಒಂಜಿ ರೀಸೆಂಟ್ ಆದ್ ಒಂಜಿ 3-4 ಇಯರ್ಸ್ ಇಂಚಿ ಅಕುಲೆ ಬುಡ್ಪುನು ಬೊಕ ರಡ್ಡ್ ಕಡೆಟ್ಲಲ್ಲ ರಡ್ಡ್ ಕಡೆಟ್ಲ ಇಂಚಿದ ಕಡೆ ಆಲ್ಮೋಸ್ಟ್ ಪೂರ ಸಾಂಪ್ರದಾಯಿಕ ಬೇತೆ ಜೋಡಿದಕ್ಲ ಅಕುಲು ದಿವಾಕರ್ ಬಗರ್ ಉದಯ್ ಅಕುಲು ಬುಡ್ಪುನು. ಸೊ ಆ ದಿವಾಕರ್ ಇತ್ತೆ ಉದಯ್ ಇತ್ತೆ ನಕರೆದ ಏರುಲ ಆರ್ ಒನ್ ಆಫ್ ದ ಮಾದಾ ಬುಡ್ಪುನಾರ್ ಆತಿರದ್. ಬೊಕ ದುಂಬುಡಿಂಚಿ ಎಂಕುಲು ಟೀಮ್ ಇತ್ತಿನಕುಲು ಒಂಜಿ ಬಾರ್ಕೂರು ನಮ್ಮ ದಿನೇಶ್ ಅಣ್ಣ ಅಂದ್. ಬೊಕ ಕಟ್ಪಾಡಿ ವಿಠಲಣ್ಣ ಬೊಕ ಕಟ್ಪಾಡಿ ತುಕ್ರಣ್ಣ ಮುಲ್ಲು ಪ್ರಕಾಶ್ ಗಾಣಿಗ ಸಾಲಿಗ್ರಾಮದಾರ್ ಕೊಡೊಂಜಿ ಶಂಕರ್ ಪಂದ್ ಮುಲ್ಲು ಸಾಲಿಗ್ರಾಮದಾರ್ ಬೊಕ ದಿನಕರ್ ಪಂದ್ ಮೂಲು ನಮ್ಮ ಬಾರ್ಕೂರ್ದಾರ್ ಒರಿ ಉಲ್ಲೇರ್ ಪೂರ ಉಂದು ಪೂರ ದುಂಬುದನೆ ಟೀಮ್ ಎಂಕ್ಲ ಹೊಸ ಜನ ಅಂದ್ ಚೇಂಜ್ ಆತಜಿ. ಬೊಕ ಎಂಕ್ಲೆ ದಪ್ಪೆರೆಗ್ ಪೂರ ನಮ್ಮ ವಡ್ಡಪ್ಪಿ ಸುರೇಶ್ ಮೂಲುಲ್ಲೇರ್ ಆರ್ ಬೊಕ ಆರ್ ಉದಯ್ ಪಂಡ ಆರ್ನ ಮೆಗ್ಗೆ ವಡ್ಡಪ್ಪಿ ಸುರೇಶ್ ನ ಮೆಗ್ಗೆ. ಸೊ ಅಕುಲು ಗೋಪಿ ಅಕುಲು ಮೂಜಿ 4 ಜನ ಎಂಕ್ಲೆ ದಪ್ಪೆರೆ ಪೂರ ಅಕಲ್ನ ಮಲ್ಲ ಸಾಕಾರ ಉಂಡು ಅಕಲ್ನ. ಬೊಕ ಇಂಕಲ್ ಬೈಂದೂರುಡು ಸುಧೀರ್ ದೇವಾಡಿಗ ಅಂದ್ ಉಲ್ಲೇರ್. ಬೊಕ ಮುಲ್ಪ ಕೋಟ ಪಡುಕೆರೆಡ್ ವಿಜಯಣ್ಣ ಬಂದ್ ಉಲ್ಲೇರ್. ಸೊ ಕೆಲವು ಪುದರ್ ಬುಡ್ದು ಪೆರೆಗ್ಲಯಾನ ಬಟ್ ಈತ್ ಜನ ಪೂರ ಇಂಕ್ಲೆಗ್ ಬಾರಿ ಸಪೋರ್ಟ್ ಮಲ್ಪುನಲ್ ಅಂಚನೆ ಸರಪಾಡಿ ಅಪ್ಪಣ್ಣ ಆರ್ಲ ಇಂಕ್ಲೆ ಮಲ್ಲ ಒಂಜಿ ಮಾರ್ಗದರ್ಶಕ ಯಾರ್. ಸೊ ಈತ್ ಜನ ಎಂಕ್ಲ ಟೀಮ್ಡ್ ಉಪ್ಪುನಕುಲು ಗಿಡ ಎರೆಗ್ ಗೋಪಾಲ್ ನಾಯ್ಕ್ ದುಂಬಿತ್ತೇರ್ ಇತ್ತ ಆರ್ನ ಬೆರಿ ಬೇನೆ ಆದ್ ರಿಟೈರ್ಮೆಂಟ್ ಆತನ ಆಂಡಲ ಬಟ್ ಆರ್ ಎಂಕ್ಲ ಕುದಿಕ್ ಬತ್ತದ ಗೋಪಾಲ್ ನಾಯಕರಿಗೆ ಕ್ರೀಡಾ ರತ್ನ ಸಿಕ್ಕ್ಯಾರನೆ ಬಾರ್ಕೂರ್ ಶಾಂತರಾಮ್ ಶೆಟ್ಟಿ ಇರ್ಲು ಮೈನ್ ಬಾರಿ ಕಾರಣ ಆಯ್ತು ಕುಟ್ಟಿನ ಪಾತ್ರ ಬಾರಿ ಅರೆ ಕುಟ್ಟಿ ಅರೆಗ್ ಸಾಧಾರಣ ಸೊನ್ಪತ್ತಾಜಿ ಮೆಡಲ್ ಅರೆಗೆ ಮಲ್ತುದಾರೆ ಆರೆ ಮಲ್ದಿನ ಆಯ್ತು. ಸೊ ಅವು ಮಲ್ಲ ಪಾತ್ರ ಉಂಡು. ಸೊ ಆರ್ನ ಇತ್ತೆ ಅಣ್ಣನ ಜೋಕುಲು ಭರತ್ ನಾಯಕ್ ಅವಡ್ ಶರತ್ ನಾಯಕ್ ಅಕುಲ್ಲ ಐತೆ ನಮ್ಮ ಕುದಿಕ್ ಅಂದ್ ಇತ್ತ ಆರ್ ಬೋಳಾರದ ಏರು ಗಿಡಾಂಡಲ ನಮ್ಮ ಕುದಿಕ್ದಲ್ಲ ಬರ್ಪುಜೆ ಮನ್ಪುಜರ್ ಪಂಡ ಪೂರ ಮುಲ್ಪನೆ ಅಕುಲು ಪೂರ ಕಲ್ತಿನ ಕುಲು. ಸೊ ಅಂಚದ್ ಬಾರಿ ಒಂಜಿ ಆತ್ಮೀಯತೆಡ್ ಎಂಕುಲು ಉಲ್ಲ ಎಂಕುಲು ಮಲ್ಪ ನಮ್ಮ ಗೋಪಾಲ್ ನಾಯ್ಕ್ನ ಫ್ಯಾಮಿಲಿ ಅವಡ್ ಬೊಕ ಹೆಚ್ಚಿನ ಕುಲು ಎಂಕ್ಲಿಗೆ ಸಪೋರ್ಟ್ ಬರ್ಪೇರ್ ಮಲ್ಪ ಕೋಟಾದ ರಮೇಶ್ ಅಣ್ಣ ಅವಡ್. ಸೊ ಪಂಡ ಅಕ್ಲೆಗ್ಲ ಎಂಕ್ಲೆಡ್ ಮಸ್ತ್ ಹೆಲ್ಪ್ ಆತನ್. ಸೊ ಅವೊಂಜಿ ಕರ್ಟಸಿ ಅಕುಲ್ ಗ್ರಾಟಿಟ್ಯೂಡ್ ಅಕುಲ್ ದಿಯೊಂದೇರ್ ಅಕುಲ್ ಅವೊಂಜಿ ಎಂಕ್ಲೆ ಬಾರಿ ಖುಷಿ. ಸೊ ಕಂಬ್ಲಾಡ್ ದಾದ ಲಾಭ ಪಂಡ ಬಕದಾಲ ಇಜ್ಜಿ ದುಡ್ಡು ದಾಲ ಲಾಭ ಇಜ್ಜಿ ಈ ಜನಕ್ಲೆನ್ ಎಂಕ್ಲು ಒಂಜಿ ಪ್ರೀತಿ ವಿಶ್ವಾಸ ಗಳಿತಿನ ಅವೇ ಮಲ್ಲ ಲಾಭ ಪಂಡ ಬೇತೆದಲ್ಲ ಲಾಭ ತೋಜ್ಜಿ ನೆಟ್ ಅಂಚ. ಈತ್ ಪೊರ್ತು ಪಾತೇರಿ ಒಂಜಿ ಮಸ್ತ್ ಲೆಗಸಿ ಇಪ್ಪುನ ಟೀಮ್ ಬಾರ್ಕೂರ್ ಶಾಂತರಾಮ್ ಶೆಟ್ಟಿ ಎಂಕ್ಲೆಗ್ಲ ಮಸ್ತ್ ರಿಕ್ವೆಸ್ಟ್ ಬರುತ್ತಿಂದ ಬಾರ್ಕೂರ್ ದಾಖಲ ವಿಡಿಯೋ ಮಲ್ಪಡ ಆಕ್ಚುಲಿ ಇರ್ನ ಪೊಪ್ಪ ಇಪ್ಪುಡಿತ್ತಿಂದೆ ನನ್ನ ಅನಿವಾರ್ಯ ಕಾರಣ ಆರ್ ಇಜ್ಜ ಅಂಡಲ ಎಂಕ್ಲ ಲಾಸ್ಟ್ ಮಿನಿಟ್ ಬಂಡಲ್ ಇರ್ ಬತ್ತದು ನಿಖಿಲ ಒಂಜಿ ಕಂಬಳ ಹಿಸ್ಟ್ರಿ ನಮ್ಮ ವೀಕ್ಷಕರು ತಿರುಪತಿ ಕೊರಿಯರ್ ಅವತ್ತಂದೆ ಮುಲ್ಪದ ಕರೆತ್ತ ಬುಕ್ಕ ಎರ್ಲನ ಬಗ್ಗೆ ಎಲ್ಲ ಪರಿಚಯ ಮಲ್ತುಕೊರಿಯರ್ ಇರಿಗೆ ಮಸ್ತ್ ಸೊಲ್ಮೇಲೆ ಸರ್ ನನಾದ ಕಂಬಳ ಕ್ಷೇತ್ರ ಬಾರ್ಕೂರ್ದ ಪುದರ್ ಮಿತ್ತು ಮುಟ್ಟ ಪೋಡ್ ಬಂದು ಪಣ್ಣೊಂದು ಎಂಕ್ಲೆಡ ಪಾತ್ರ ಮಸ್ತ್ ಥ್ಯಾಂಕ್ ಯು ಸೊ ಮಚ್. ಮಸ್ತ್ ಥ್ಯಾಂಕ್ಸ್ ಬೊಕ ಅಂಚನೆ ಇಂಕ್ಲ ಟೀಮ್ ವಾಯ್ಸ್ ಆಫ್ ಪುತ್ತೂರ್ದ ಸುದೀಪ್ ಅವಡ್ ಕಿರಣ್ ನಿಕುಲ್ ಬತ್ತದ ಇಡಮುಟ ಈ ದೂರ ಬತ್ತದ ಅಲ್ಪಡ್ದು ಈ ದೂರ ಬತ್ತದ ಎಂಕಲ್ನ ಒಂಜಿ ಟೀಮ್ದು ಒಂಜಿ ಸಂದರ್ಶನ ಮಲ್ತದ ಒಂಜಿ ಪರಿಚಯ ಮಾತಾರೆಗ್ಲ ಮಲ್ತು ಕೋರ್ತಾರ ದುಮ್ಮು ನರಿಂಗಾನ ಕಮ್ದಾಡಿ ಎಲ್ಲ ಪಪ್ಪನ ಸಂದರ್ಶನ ಆತನ ಆಂಡಲ ಒಂಜಿ ನಮ್ಮ ಕಿದೆ ತೋಟ ನಮ್ಮ ಕರೆನ್ ಪುರ ತೋಷ್ಪಾದ್ ಕೋರ್ದ ಒಂಜಿ ಸಂದರ್ಶನ ಮಲ್ದರ್ ನಿಕ್ಲೆಗ್ಲ ಬಾರಿ ಆತ್ ಸಕ್ಸಸ್ ಸಿಕ್ಕದ ನಿಕ್ಲೆ ನಲ್ಲ ವ್ಯೂವರ್ಸ್ ಆತ್ ಸಬ್ಸ್ಕ್ರೈಬರ್ಸ್ ಜಾಸ್ತಿ ಆಡ್ಪನಿ ಅಂದ್ ದೇವರಡ ಕೇಳೋಣ. ಥ್ಯಾಂಕ್ ಯು ಸೊ ಮಚ್. ಥ್ಯಾಂಕ್ ಯು ಸೊ ಮಚ್.